ತೂತೆ ಅಂಬೆ ಧನುಷ್ ಹಾಯ್ ಎತ್ತೆ ಬರ್ತೀನಿಯಾ ಎತ್ತೆ ಹತ್ತಿನ ನಾನು ಲೇಟಾ ಎಲ್ಲರೂ ಚೂರು ಬ್ಯಾಲೆ ಎತ್ತನ ನನಗೆ ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲಾಗ್ ಇನಿ ನಾನು ಮದುವೆ ಫಂಕ್ಷನ್ ಬೋದೆ ಮುರಂದ ಮೆಹಂದಿ ಫಂಕ್ಷನ್ದ ವೀಡಿಯೋ ತುಡಿಪಾರು ಆಯ್ತು ನೀ ಯಾರನ್ನ ಮದುವೆ ಇಕ್ಬೋದೆ ಪಿದಾಯಿಡುಲೆ ನಾವು ಉಲೇ ಪೋಯಿತ್ತೆ ಉಲೇ ಪೋದು ಪಾತಿರ್ಗ ಕೆಲಗಾಲ್ಡ ಮದುವೆ ಒಲ್ಲಿ ತೂಕ ಅರಡೆಲ್ಲ ಪಾತಿರ್ಗ ಹಿಂಚಾಪನ ತೂಕ ಇತ್ತೆ ಉಲೇ ಪೋಯಿತ್ತೆ
ಅಂಡು ನಾನು ಫೋಟೋಶೂಟ್ಗೆ ಉಂಟುವೇರು ಪಂಡ ಪೂರ ಜನ ಫೋಟೋ ಗೆಪ್ಪೆ ಶಾಸ್ತ್ರ ಪೂರ ಆಂಡು ನಾನು ತೂಕ ನಮ್ಮಲ ಪೂರ ಫೋಟೋ ಗೆಪ್ಪುಗ ಒಕ್ಕ ತೂಕ ಇತ್ತೆ ಪೂರ ಬಿಸಿ ಇಲ್ಲೇರು ಪಾತೆರಿಗೆ ಸಿಕ್ಕೊಂದಿಜ್ಜಿರು ಊರಿಲ್ಲ ನಾವು ಒಂಟೆ ಪೊಟ್ಟು ನೆಕ್ಸ್ಟ್ ಒಂಟೆ ಪೊಟ್ಟು ಬಿಟ್ಟು ಪೋಯಿ ಪಾತೆರ್ಗ ಆಗಲ್ಲ ಮತ್ತ ಶೂಟ್ ಅವನುಂಡು ತೋಲಿ ಫೋಟೋಶೂಟ್ ಅವನುಂಡು ತೋಲಿ ಫೋಟೋಶೂಟ್ ಹೋಗಲೇರು ತೋಲಿ ಧನುಷ್ ಬೋದಿ ತೋಲಿ ನಿಗಾಲಿ ಮುರಾನಿ ಕೆಲವು ವೀಡಿಯೋ ತೂತೆ ಅಂಬೆ ಧನುಷ್ ಹಾಯ್ ಎತ್ತೆ ಬತ್ತೆ ಎದಾಗ ಬರ್ತೀನಿಯಾ ಎತ್ತೆ ಬರ್ತೀನ ನಾನು ಲೇಟಾ ಎಲ್ಲರೂ ಚೂರು ಬ್ಯಾಲೆ ಎತ್ತು ನಾನು ಅಂಚೆ ಲೇಟ್ ಬರ್ತಿ ಬಾಗ ಉಂತೋಡು ಲಾಸ್ಟ್ ಮೋಟ ಅವತ್ತ ಮೇರನ್ ತೂತಿಪ್ಪಾರು ಮುರಾನಿ ಡ್ಯಾನ್ಸ್ ತಾರೆ ತೂತಾರೆ ತೋಟದ ಹನ್ನೊಂದು ಉನಸು ಕುಲ್ದ ಟೇಬಲ್ ತೋಲಿ ಪುಂಡಿ ಬೇಕು ಅಂತ ತೋಲಿ ಧನುಷ್ ಪುಂಡಿ ಅವನುಂಡ ಧನುಷ್ ಪುಂಡಿಯಾ ಪುಂಡಿ ಜೋರುಂಡ ಇಡ್ಲಿಗೆ ಅರೆನ ಇಡ್ಲಿಗೆ ತೂಕ ಅವನ ಉನಸಾಂಡೆ ಉನಸಾಲ್ ಬರ್ತಿದ್ದೆ ಕುದೊಂದ ಚೂರು ರೆಸ್ಟ್ ಮಲ್ಪುಗ ತಿರ್ಗ ಸಾಕಂಡೆ ಕಡೆ ಇಂಚಿ ಅದೇ ಧನುಷ್ ಒಂಚೂರು ರೆಸ್ಟ್ ಮಲ್ಪುಗ ಇವಾಗ ಸ್ಟೇಜ್ ನಲ್ಪರಿ ಸ್ಟೇಜ್ ಮುರಾನಿ ಆಡ್ತಂದು ಮದ್ಮೇರ ಗಮ್ಮತ್ ಈನ ಪೂರ ಆಂಡ್ ಬಂದು ಬಾರಿ ಗಮ್ಮತ್ ಆಂಡಿ ಬಾರಿ ಎಂಜಾಯ್ ಮಾಡ್ತೆ ಆಂಡಿ ಈ ವಿಡಿಯೋ ನಾನು ಇಡೀ ಎನ್ನು ಮಲ್ತೊಂಡ್ಲೆ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುಗ ಈ ಚಾನಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಂಚನೆ ಸಪೋರ್ಟ್ ಮಲ್ಪಲೆ